ಬಲಿಕೆ ಮನಸ್ಥಾನ ನಮ್ಮೊಂದು ಬತ್ತಿಂಚಿತ್ತ ಕುಲಕೋಟಿ ಕುಟುಂಬದ ಕೈದೊರಕದ ಬತ್ತಿಂಚಿತ್ತ ಹತ್ತಿರ ಬುತ್ತಿರ್ನೆ ಕೂಡ ಆದಿ ರಾಜ್ಯ ಮಾಗಣನೆ ಸೇರಾದಿ ತರ ತಗ್ಗಾದೆ ವಿಲಿನ ಬಗ್ಗಾದೆ ಬೈಕಾರ್ತಿ ಪಂಜಲಿ ಪಂಚಿತ್ತ ಪ್ರಾರ್ಥನೆ ಪ್ರಥಮೋಡು ಸರ್ವ ವಿಘ್ನ ನಿವಾರಣೆ ಮಲ್ಪಂಚಿತ್ತ ಮಹಾಗಣಪತಿ ದೇವರನ್ನ ಅಷ್ಟಪೀಠಗೆ ತರ ತಗ್ಗಾದಿ ಗ್ರಾಮ ರಾಜ್ಯಡೆ ವೈಭೋಡ ರಾಜ್ಯವಾರ ಮತ್ತು ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವನ ತ್ರಿಕಾಲ ಪೂಜೆಗೆ ತರ ತಗ್ಗಾದಿ ಕುಲಕ್ಕೆ ಕುಲದೇವಿಯರೇ ನಿಜಕ್ಕೆ ನಿಜ ದೇವಿಯರೇ ನಿಜ ಬಂಟೇರೆ ಏನೋಲ್ಲ ಪುರುಷರೇ ಕಲಿವಿದ ಕಾಣಿಸುತ್ತದೆ ಅಪ್ಪದೆ ಪದಿ ಪುಣ್ಯ ಗರ್ಭ ಸಂಭೂತೇರೆ ಕುಲಕ್ಕೆ ದೇವಿಯರೇ ಬಲಿಕ್ಕೆ ಬಂಗಾರ ಪಣ್ಪೊಂದು ಬತ್ತಿಂಚಿತ್ನ ಕೆಮ್ಮತ್ತ ಬೆಮ್ಮೆರೆ ಎಣ್ಮೂರ ಬೈದನ್ನ ಸತ್ತಿನ ಗುಂಬುದಿ ಒಂದು ಇಡೀ ರಾಜ್ಯಕ್ಕೆ ಎದೆ ಕೊಟ್ಟು ಮಾಯೆ ಮಾತ್ರದ ಗಟ್ಟೆ ಮೆರೆಯೊಂದು ಬತ್ತಿಂಚಿತ್ತ ಬಂಡಮಾರೇಶ್ವರನ ಮಹಾಕಾಣಿಕೆಗೆ ತರದಕ್ಕಾದೆ ಸ್ಥಳತ್ತ ನಾಗದೇವರನ್ನ ಬಲಬಲಿಕೆ ಬ್ರಹ್ಮ ಪಂಚ ಪರಿವಾರ ಶಕ್ತಿನ ಆಧಾರ ಕುಟುಂಬದ ಮೂಲ ನಾಗದೇವರನ್ನ ಅಂತ ಬಂಧನೆ ರಟ್ಟೊಂದು ಕುಟುಂಬದ ಏಳುವರೆ ವರಿಕುಮಾರ ವರಿಮನ್ಮನೆ ದುಂಬತ್ತದಿ ಒಂದು ಶೇಖರ ಶೆಟ್ಟರನ ಹಿರಿತಾಂದ ತನ್ಮಧ್ಯ ಪಡು ಮನೆ ಚಾವಡಿ ಹಿರಿಯ ಆಕಳ ಮಾತ ನಮರಕ್ಕೆ ಮಲ್ಪಾದಿ ಬೈಕಾರ್ತಿ ಪಂಜಲ್ಲಿಗೆ ತರತಕ್ಕಾದ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಪಂಜಲ್ಲಿ ಅಪ್ಪ ಬೈಕಾರ್ತಿ ಬರ್ನಾಗ ಗ್ರಾಮ ದೇವರಿಗೆ ಒಂದವನೆ ಮಲ್ಪ ಒಂದು ಈ ಒಂಜಿ ಪವಿತ್ರ ಮಾಂಚಿತ್ತ ಜಾಗಡೆ ಚಾಂತಾರದ ಮಣ್ಣಡು ಗ್ರಾಮ ದೇವಿಯರನ್ನ ಆಧಾರ ಮತ್ತೊಂದು ಬಡವ ಮನೆತ್ತ ಹಿರಿಯರನ್ನ ಧರ್ಮೊಂದು ಒಂದು ವಾಸದಮಾನ ಕಾಲಡು ಊರುದರ ಉಂಗುಷ್ಟ ಆರದರ ಜಿಡಪುಣ್ಣ ವಿಚಾರ ಮನುಷ್ಯ ವರ್ಗ ಮಾನವ ಕುಲಕ್ಕೆ ಮದಿಪರ ಸಾಧ್ಯ ಆ ಕಾಲುಡು ಬತ್ತಿಂಚಿತ್ತ ಶಕ್ತಿ ಬೋಡು ಮುನ್ನ ಲೆಕ್ಕಾಚಾರ ಭಯ ಆದಿ ಇದೆ ಭಕ್ತಿ ಇದೆ ದೈವ ಬೋಡು ದೇವಿಯರ್ ಬೋಡು ಗುರು ಬೋಡು ಹಿರಿ ಬೋಡು ನಾಲ್ಕು ತತ್ವದ ತತ್ವಾಂಶನೇ ಭಯಭಕ್ತಿ ದೈವರ ಆರಾಧನೆ ಬರ್ತವೆ ಬತ್ತಿಂಚಿತ್ತ ತೀರ್ಮಾನ ಬತ್ತಿನ ಶಕ್ತಿನ ಬರುಬಲ್ ಕೆಡೆ ಆಗ ಭೋಗ ಪಂಚಾವರುವ ಕೊರೊಂದು ಸಿಂಹಕಾರ ನಮ್ಮೊಂದು ಬತ್ತಿರಿ ವರ್ಷಾದಿ ಬೋದು ಕಾಲಾದಿ ಬತ್ತನ ಕಾಲಾದಿ ಬೋದು ವರ್ಷಾದಿ ಬತ್ತನ ವರ್ಷದ ಕಟ್ಟೆ ಕಾಲಾದ ಮೆಚ್ಚೆ ಆಗ ಭೋಗ ಸಂಸಾರ ಕೊರೊಂದು ಬತ್ತಿರ ನಾಡಲ ಈ ಕಾಲುಡು ಗ್ರಾಮ ದೇವಿಯರೇ ದಯ ಕೊಡ್ತೀರಿ ಮಾಯನಿಗಳು ಪ್ರೇರಣೆ ಆದಂತಿದ್ದಾರೆ ದನ ನಮ್ಮೊಂದು ಬತ್ತಿಂಚಿತ್ತ ಸತ್ನ ಕಾಲುಗಳಿದ ಮಟ್ಟಿಗೆ ಅರೆವಾಸಿದ ಸೇವಿನ ಕೊರಡು ಪದ್ದಾಜಿ ಕಟ್ಟೆ ಸಿರಿಸಿಂಗಾರದ ಹೋಮ ನಿಯಮದ ಸೇವಿನ ಕೊರಡು ಹೊಂಚಿಕೊಂಡಿದ ಬೇರು ಕೊಡುವಂತಾರ ಜತ್ತು ಬಿದ ಆಡ್ತೀರಿ ಗುರುವಾರ ಸಂಧ್ಯಾಕಾಲ ಗೋಧೂಳಿ ಮುಹೂರ್ತ ನಿಗತಾವತಾರದ ಬರಬಾಕಿಲ್ದೆಪ್ಪಾದ ಬ್ರಹ್ಮತ್ವಳಿ ಬೋರ್ಬೋರ್ಡ್ ಅಪ್ಪಿಂಚಿತ್ತ ನವಕ ಪ್ರಧಾನ ಕಲಸತ್ವೋಮ ಕಲಶಾಭಿಷೇಕ ಪ್ರಸನ್ನ ಪೂಜನೆ ಮಾಯಿ ಹೊರನ್ನು ಬತ್ತೀರಿ ನೈರ್ವಾರದ ಕಟ್ಲೆ ಬರೋದ ಮನಿ ಬದಿಮಾನ್ಯ ಬರಿಮಲ್ಪಾದ ಮೂಜಿತಕ್ಕದ ಆಚನೆ ನೆನಕೊಟ್ಪಾದ ಮೂಜಿಕೊಟ್ಬಂದಿರ್ಣೆ ಮೈಕೆ ಜಲಕ ಸಿಂಗಾರ ಮಲ್ಪಾದ ಮೈಲಿನ ಮಾಪಾದ ಮಡಿಂತುತ್ತಾದ ಗ್ರಾಮನು ಎಡಾಬಲಟ್ಟು ಕೂಡ ಆದ ಭಕ್ತಿದ ಪ್ರಾರ್ಥನೆ ಮಲ್ತೊಂಡಿರಿ ಮಾಯ ಉಂಡಾಯಿನ ಸತ್ಯ ಹೊರಬಂಡಾರ್ನೆ ಹಸ್ತವಮಗು ತರಕ ತರಪುದ ಬೆರಕ ಬೆರಿಪುದ ಪುಂಡಿತ ಪುರ್ಪ ಗಿಣ್ಣೇರಿ ಪತ್ತ ಒಂದು ರಾಜ್ಯನೇ ತೇಜ ಊರ್ನೆ ದಿಬ್ಬಾಣ ಕೊಟ್ಟೊಂದು ಮಾಯನೆ ಮದ್ಮಾಯ್ತ ಒಂದು ಗಡ್ಡಿಗರ್ಭಗೊಂಡ 30 ಮೂಜಿಕೋಟಿ ದೇವರ ನೆಲೆಯಿಂದ ಶ್ರೀನಿವಾಸ ಗಟ್ಟಿಗೆ ಒಂದು ಸುತ್ತು ಬಲಿ ಬತ್ತೊಂಡ ಕಟ್ಟಿಗರ್ಭನೆ ಬುಡ್ದು ದೇವರಿಗೆ ಬಲಿ ಬತ್ತದ ಹಿರಿಯರಿಗೆ ಬಾರಿ ಬಂದ ಬಾಡಿಗೆ ಚಕ್ಕಂಬ ಏರಿಕೊಂತಾದ ಚಪ್ಪದ ಕೊಡಿಯಡಿಗೆ ಬತ್ತಿಂಚಿತ್ತ ಮಾಯ ಕೇಂದ್ರ ಏರಿ ಚಿತ್ತ ಬರ ಬಂಡಾರ ಕೇಂದ್ರ ಚಾಪ ಒಂದು ಬತ್ತ ಇರುವಾದ ಕಟ್ಲ ನಿಮ್ಮ ಪ್ರಕಾರ ದಿಸ ಮಕ್ಕಳ ಪಾದದ ಪೋನು ಚಿತ್ರ ಬಡಿ ಏರಿ ಗೊರ್ಪಿಂಚಿತ್ತ ಎಣ್ಣೆ ಬುಳ್ಳೆ ಪ್ರಕಾರವಾದ ಮತ್ತೊಂದು ಬತ್ತಿರಿ ನಾಯಿರು ಆಪೊತ್ತು ತಿನ್ಮಕರ ಕೊರ್ನಿಂಚಿತ್ತ ಭಾಷ ಯುಗ ಈಗಟ್ಟ ಎತ್ತರನಾಡ ಬಗೆ ಬಗೆ ಬರ್ನ ಬಲು ಭಾಷೆನೇ ಕೊರಂದು ಬತ್ತಿಂಚಿತ್ತ ಮಾಯ ಗುರುವಾರ ಬಾಲ್ಯಾರೋಪ ಅಹಂಕಾರದ ಬಲಿ ಗಗ್ಗಾರದ ಚಿಡಿ ಮಾಯನ ಹರ್ಷ ಉಪ್ಪುಂಚಿತ್ತ ಮುಹೂರ್ತ ಈ ಮುಹೂರ್ತದಗಳಿಗೆ ಬದ್ದಾದಿ ಕಲೆ ಪರಿಪೂರ್ಣ ಆದ ಅಗ್ನಿಗೆ ಕೈಕೊಟ್ಪುಂಚಿತ್ತ ಕಾಲ ಸ್ವಪಂಜಲ್ಲಿ ಅಪ್ಪಬೇಕಾರ್ತಿ ಈ ಮುಹೂರ್ತದಗಳಿಗೆ ಮನುಷ್ಯ ವರ್ಗ ಮಾನವ ಕುಲ ಕೂಟಾಂಚಿತ್ತ ಮತ್ತಾನೆ ಒತ್ತಾಂಚಿತ್ತ ಮುದ್ರೆ ಕಟ್ಟಂಚಿತ್ತ ಒಳ್ಳೆಯಲ್ಲಿ ದೀನಂಚಿತ್ತ ನೆಲಮುದ್ರೆ ನೆಲೆ ಪ್ರಕಾರವಾದ ನಡೆ ತಪ್ಪು ನುಡಿ ತಪ್ಪು ಆಚಾರ ವಿಚಾರ ತಪ್ಪಿಪ್ಪು ಭೂಮಿತರದ ತಪ್ಪೆತ್ತನದ ತಪ್ಪು ಬತ್ತಡೆ ಸಂದು ಬತ್ತಡೆ ವಿಸತ್ತನ ತಟ್ಟಬಾರಾಲೆ ಅಮೂರ್ತ ಗಳಿಗೆನ ಕೂಡಾಲೆ ಎಡ್ಡೆಗಳಿಗೆ ಎಡ್ಡೆ ಮುಹೂರ್ತ ಸುಮೂರ್ತ ಮಲ್ಪಾದ ಮಿತ್ರ ಆಕಾಶ ಸಂಚಾರ ಆಕಾಶ ಸಂಚಾರ ಬುಡ್ಲೆ ಭೂಮಂಡಾಲ ಬುಡ್ಲೆ ಗರ್ಭಗುಡಿ ಬುಡ್ಲೆ ಕೂಟ ಮತ್ತಾಳ ಬುಡ್ಲೆ ದೀಸುತ್ತಿ ಬುಡ್ಲೆ ಕಟ್ಟಿ ಬುಡ್ಲೆ ಚಕ್ರಮಂಡಾಲ ಬುಡ್ಲೆ ಒತ್ತಿ ಮುದ್ರೆ ಬುಡ್ಲೆ ಕುಟುಂಬದ ಭಕ್ತಿ ದಂಚಿತೋಲ್ಲೆ ಕುಟುಂಬದ ಭಕ್ತಿ ಬುಡ್ಲೆ ಬತ್ತಿನ ಭೂವರಿ ಚಾವಲ್ಲೆ ಬತ್ತಿನ ಚಿತ್ತ ಭೂವರಿ ಬುಡ್ಲೆ ಎಂಗ್ಲಕ್ಕಿಂತ ದಿಸಮಕ್ರಮಿತ ಬದ್ದಾಲಿ
ಲೋಟ ಕೊಡಿ ಇದು ಹೊಸರ ಎಡೆ ಇತ್ತ